जिंटू रूबी हाय काय करले काय करले काय करू यस आंडा ಟೈಮ್ ಇಗ್ಯಾರಾ ದಾದ ಬಡು ಬಿಸ್ಕೆಟ್ ಬೇಡ ಎಣ್ಣೆ ಬಡು ನಕ್ಕೊಚ್ಚಿ ಈ ಕೈ ಇದಿರ್ತಿಲ್ಲಗೆ ಹ್ಮ್ ಅలా ఇలాగెందులే ధన్యవాద ಥ್ಯಾಂಕ್ ಯು ತಿಂಟಣ್ಣ ದೇ ಓಯ್ ಓಡೆ ಲಾಗಿ ನಿಂಬೆ ಕೈ ಕೊರ್ಗೈ ಕೈ ಕೊರ್ ಈ ಕೈ ಅಂಚಾ ಕೊರಡವ ನಕ್ಕೊಚ್ಚಿ దాదా ಹಂಗ ಬಲ ನಮ್ಮ ಮುಲ್ಪೊಂಜಿ ಇಂದು ಆತನಿಗೆ ಬಪ್ಪಂಕಾಯಿ ಕೊಯ್ದು ಬರ್ಕ ಬಲ ಬಾರಿ ಶೋಕದೊಂಜಿ ಬಪ್ಪಂಕಾಯಿ ಆತಂಡ್ರಿ ಒಂಜಿ ಬಪ್ಪಂಕಾಯಿ ಒಂಜಿ ಪಂದ ದಿನ ಬಪ್ಪಂಕಾಯಿ ಮುಲ್ಪ ಆತಂಡ್ರಿ ಯಸ್ ಅಲ್ಲ ಟಿಂಟಿಂಗ್ ಕೊಯ್ ಕಥ ಕೊಯ್ಕ ಬಲೆ ಈ ಬಪ್ಪಂಕಾಯಿ ಕೊಯ್ದು ಮೂರುತು ತಿನ್ನೋಡುತ್ತೆ ಓಕೆ Aishu kumantra parni jan doubting parni jin on the bolakkarundo